ವರ್ಷ ಬಿರಾವಡ್ದು ಈ ಪೊರ್ತುಗು ಜೆತ್ತದ ರಡ್ಡು ನಿದ್ರಾಪಿನ ಕಾಲ ಒಂಜಿ ಚಿಮುಣಿ ಪೊತ್ತದು ಒಂಜಿ 10-15-20 ನಿಮಿಷದಲ್ಲೇ ಉಂಡು ಒಣಸು ಮಲ್ತದ ಆವಡು ಅವಡು ಜೆತ್ತದ ಆವಡು ಇಡೀ ಊರೇ ಕತ್ತಲೆ ಇತ್ತೆ ಒಲ್ಪ ತೂನಲ ಸೂರ್ಯರ ಚಂದ್ರೆಲ್ಲ ಮೂಡುವೇರು ಕಂತುವೇರು ಆಂಡ ಬುಲ್ಪು ಅಂಚೆನ ರಾತ್ರಿಗೆಲ್ಲ ಪಗಿಲಿಗೆಲ್ಲ ಒಂಜೆ ಲೆಕ್ಕ ಒಲ್ಪ ಹೋನಲ್ಲ ತೋಜನ ಕಾಲ ಕಟ್ಟೋಡು ಬೈದ ಮಾತಾಯ್ಕೆ ಬಂಪಿನ ಕಾಲ ಚಕ್ರ ಎಂಚೆಲ್ಲ ತಿರುಗೊಂದು ಒಪ್ಪುಣಂದು ಆಂಡ ಸುರುಟಾದ ಈ ಗ್ರಾಮಕ್ಕೂ ಸಂಬಂಧಪಟ್ಟ ಇಚ್ಚಿತ್ತಿನ ಗ್ರಾಮ ದೇವರೇ ನಮ್ಮ ಸುಗಿತೊಂದು ಕಾರಣಿಕ ಪುರುಷ ನಿಧಿ ಪುರುಷರು ಅಮರ ಬಾಲ್ಯನ ತುಂಬು ದಿಕ್ಕದಿ ಒಂದು ಕುಲಗುರುವ ಇಂಚಿತನ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವರಿಗೆ ಪಾದು ಗಡ್ಡ ಬೋರಂದು ನಿಗಲ್ಲ ಮಾತು ಆಶೀರ್ವಾದಕ್ಕೆ ತಂದು ಎರಡು ಪಾತ್ರೆಗೂ ಜತ್ತು ಬಿದ್ದಾಡುವೆ ಆಟಿ ತಿಂಗೋಲು ಬಂದಾಗ ಪತ್ತನಾಜಿ ಹಿಡ್ದು ಪಕ್ಕ ಪೂರ ದೈವ ದೇವರನ್ನ ದೇವಸ್ಥಾನದ ದೈವಲ್ಲ ಮಾತ ಕಾರ್ಯಭಾಗ ಒಂದೋಡು ಪತ್ತನಾಜ ಬಂದಾಗ ಮೇ ತಿಂಗಳು 24 ಬರ್ಕೊಂಡು ಬೇಷಾಡು 10 ನಿಂಚಿತ್ತನ ಕಾಲಘಟ್ಟ ಅದಾಗ ಎಂಗಲ್ಲಕ್ಕತ್ತಿನಗಲು ಸ್ವಲ್ಪ ಪಾಲು ಜನ ಒಂದು 5 ವರ್ಷ ಬಿರಾವಡು ಬೆನ್ನಿದ ವಿಷಯಕ್ಕೆ ಜಪ್ಪುವ ಅದಕ್ಕೆ ನೇಜಿ ಪಾಡ್ನು ಬರ್ಸದ ಬರ್ಪುಂಡು ಬರಿಯದ ದೆಪ್ಪುನು ಕಂಡುಗು ಎದಗ ದಪ್ಪುನು ಎದಗ ಗೊಬ್ಬರ ಪಾಡ್ನು ಈ ಮಾತ ಕಾಲಘಟ್ಟಡು ತಿತ್ತಿನೊಂದು ಕಾಲ ಇತ್ತೆ ಅವು ಆತೇ ಪರಿವರ್ತನೆ ಆಗ್ತಾನೆ ಇತ್ತೆ ಕಂಡ ಬಂಡಾಲ ಗೊತ್ತಜ್ಜಿ ನಂಜ ಬಂಡಲ ಗೊತ್ತಜ್ಜಿ ಪುಂಜ ಬಂಡಲ ಗೊತ್ತಜ್ಜಿ ಭಾಗಾಯಿತು ಬಂಡಲ ಗೊತ್ತಜ್ಜಿ ದಾಲ ಗೊತ್ತಜ್ಜಿ ದಾದಕ್ಕೆ ಏನಂದ ಆ ಕಾಲಘಟ್ಟೋಡು ನಮ್ಮ ಇತ್ತೀನಿ ಇಲ್ಲಡ್ ದಾಲತ್ತಿಚ್ಚಿ ಒಂತೆ ಗುಜ್ಜ ಪತ್ತೊಂದು ಐತವಂತೆ ಬೋಲೆ ಒಂತೆ ಪೆಜಕಾಯಿ ಒಂತೆ ಕುಕ್ಕು ಒಂತೆ ಉಪ್ಪಾಡು ಒಂದು ವೇಳೆ ಜರ ಮತ್ತು ಬತ್ತನ ನಮ್ಮ ಉಪ್ಪಾಡ್ದ ಅಂತೇನು ಬರ್ತಾರೆ ಬರೀತಾ ಇಲ್ಲಾಡ್ಬೋದು ಏನೋ ಬಾಲೆಗೆ ಒಂದು ಜರ ಬೈತೇನೆ ಬಾಯಿ ರುಚಿಜ್ಜಿ ಒಂಜಿ ಚೂರು ಉಪ್ಪಾಡು ಬರ್ಲೆನ್ಪಿನ ಕಾಲಘಟ್ಟ ಅಂಡ ದೇವರು ನಂಗೆ ಸುರೂಟೆ ಈ ನಾಡನ್ನು ನಾಗಬ್ರಹ್ಮರ ಒಂದು ನಾಡು ಬನ್ಪನಮ ಇತ ಪರಶುರಾಮ ದೇವರನ್ನ ಸೃಷ್ಟಿಲ ಬನ್ಪ ಐಟಿಡ್ದು ದುಂಬು ಪನ ಬಲಿ ಚಕ್ರವರ್ತಿ ಪನಲ ಇತ್ತಲು ಈ ಭೂಮಿ ಅಂಚ ಐಕೆ ನಂಗೆ ಐತ ಜಿಜ್ಞಾಸದಾಲ ಬಡ್ತಿ ಒಂದು ಕಾಲಘಟ್ಟೋಡು ನಮ್ಮ ಆಲೋಚನೆ ಮಲ್ಪನಾಗ ಬಲಿ ಚಕ್ರವರ್ತಿನ ಕಾಲೋಡು ಭೂಮಿ ಉಂಡು ಅವಿಡ್ದು ಪಕ್ಕ ಯುಗ ಬತ್ತೀನಿ ಪರಶುರಾಮರನ್ನ ಅವು ಎಂಚನೆ ಪಾಡು ತಜ್ಜರು ಮತ್ತು ಒಂಜಂಜು ರೀತಿ ಪಾತಿರ್ವೇರು ಅಡ ದೇವೇರು ನಿರ್ಮಾಣ ಮಲ್ಪನ ಈ ತುಳುನಾಡನ್ನೇ ತೂಕ ನಮ್ಮ ಬೇಚ ಪೋಪನ್ ಬಡ್ತಿ ಎತ್ತರ ಹೊಡೆದು ತಗ್ಗು ಮುಟ್ಟ ದೇವನ್ನಾಗ ಮಲೆನಾಡು ಬಯಲು ಸೀಮೆ ಕರಾವಳಿ ಪ್ರದೇಶ ಈ ಕರಾವಳಿ ಪ್ರದೇಶಕ್ಕೂ ಬಂದಾಗ ಮಿತ್ತಡು ಬತ್ತಿನ ಚಿತ್ತನ ಬರ್ಸ ಪುರಾ ತೀರ್ಥ ಬತ್ತದ ತೋಡುಡು ಬತ್ತದ ಸುದೇಡು ಬಕ್ಕ ಸಮುದ್ರ ಸೇರಿನ ಚಿತ್ತನೊಂದು ಕಾಲ ಆ ಕಾಲ ಗೊಟ್ಟುಡು ಇತ್ತದಲಕ್ಕ ಇಲ್ಲಡು 10 ಬಗೆತ ಡಬ್ಬಿಡು ಪಾಡ್ದೀಪಿನ ತಿನ್ನರಿ ಇತ್ತಿದ್ದಿ ಅಂಡ ದೇವರು ಕೆಲವು ಆ ಭೂಮಿ ಸೃಷ್ಟಿ ಮಲ್ಪನಾನೆ ಗುಜ್ಜದ ತಸಿ ಪಾಡ್ದೇರು ಅವು ಏರು ಮಲ್ದಿನೈಕಿ ಇನಿಕಲ ಆಧಾರ ಅಜ್ಜಿ ಅವಡು ಪಕ್ಕ ನೇರಳೆ ಪರಂದಾವಡು ಅವು ಕೇಪುಲ್ದ ಪರಂದಾವಡು ಅವು ಪುದ್ದಲ್ದ ಪರಂದಾವಡು ಅವು ಪೆಜಕಾಯಿ ಆವಡು ಬೆತೆ ಬೆತೆ ರೀತಿದ ಅಂಚನೆ ಈ ಪಜಿರುಡು ತಿಮಾರೆ ತೊಜಂಕ್ ಅವಡು ಪಕ್ಕ ನಮ್ಮ ಉನ್ನತ ನುರ್ಗೆದ ಒಂದು ಮಾತ್ರ ದೇವರು ತಯಾರು ಮಲ್ತೇರು ಒಂಜಿ ಕಾಲ ಕಟ್ಟೋಡು ಒವೇ ಒಂಜಿ ಬಂದ ವಸ್ತು ದೀಪಿಂಚಿತ್ತನ ಕಾಲೊಡುತ್ತೆ ನಮ್ಮ ಆಟಿ ಹಸುರ ತಿಂಗಳು ಅದಾಗ ಎಂಚ ಇತ್ತನ್ನು ಬಂದಾಗ ಅವನು ಮಾತ್ರ ಆನಿಗಾನಿಗೆ ಅದಕ್ಕೆ ರೋಗ ರುಜಿನದಾಲ ತಜಿ 25 ವರ್ಷ ಮುಟ್ಲ ಕಣ್ಣು ತೋಜಿದಲ್ಲಿ ಒಂಜಿ ಕೂರಿ ಬೋತಜಿ ತರೆಗುಜಲ್ ಕಪ್ಪಾತಜಿ ಇಂಚಿನ ಮಾತ ಕಾಲಘಟ್ಟ ದೇವನಾಗ ಆಟ್ಟಿದಾಯನ ದುಂಬುದ ಸಂಪ್ರದಾಯನ ಪನ್ಪನಾತವನಾಗ ಅವು ಕಾಲ ಬದಲ ಹೊಂದ್ಕೊಂಡು ಇತ್ತನೇ ಬಡ್ಡ ಇನಿತ ದಿನಕ್ಕೆ ಪರೀಕ್ಷೆ ಮಲ್ಪಕ ನಮ್ಮ ಅಶ್ವಿನಿ ಭರಣಿ ಕೃತಿಕ ರೋಹಿಣಿ ಮೃಗಶೀರಡು ಬಕ್ಕ ಆದರೆ ಪುನರ್ವಸ್ತು ಪುಷ್ಯ ಆಶ್ಲೇಷ ಮಗೆ ಬರ್ಸವನ್ನ ಮುಟ್ಲ ಚಲಿಟ್ಟು ನಡುಗುನ ಕಾಲ ಚಂಡಿಗುಂಟುಡು ಜೈದಿನ ಕಾಲ ಮತ ಇತ್ತನೆ ಇತ್ತೆ ಒಂಜಿಗಳಿಗೆ ಬರ್ಸ ಪೋಣಂದಾಂಡ ನಮ್ಮ ತಡಿತ ನಡಿಮುಟ್ಟ ಸಾಮರ್ಥ್ಯ ನಮ್ಮ ಇತದ ದೈಹಿಕವಾದ ನಮ್ಮ ಎರಡಲ ಖಂಡಿತವಾದ ಲಜ್ಜಿ ಅದಗ ಕುಂಟುಜ್ಜಿ ಜೆಪ್ಪೆರೆ ಪಜಜ್ಜಿ ತೂವೆರೆ ಬೊಲ್ಪುಜ್ಜಿ ಆಂಡಲ ಜನುಕಲಿನ ದೇವರದ ಪೊರ್ಲುಡು ಆರೋಗ್ಯವಂತರೇ ಅದು ಬಾಳವನ್ನ ಚಿತ್ತನೊಂದು ಕಾಲುಡು ನಾವು ಎಂಗಲ್ ಮಾತ ಮಲ್ಲೆ ಆತ ಮತ್ತು ಎಂಗೆ 67 ದೇವರದ ಎರಡು ಪ್ರತಿಯೊಂದು ಆಹಾರ ಒಂದು ಆಕ್ಸಿಡೆಂಟ್ ಆದದ್ದು ಕೆಲವು ಕೋಲಿ ಬೋಯ್ನ ಬಿಡ್ದು ಬೇತೆ ಓಲ ದೇವರದ ಎರಡು ತೊಂದರ್ಜಿ ಇನ್ನಿಕ್ರ ಆಹಾರ ಪದ್ಧತಿಯನ್ನು ಚಹಾ ಕಾಪಿದಾತು ಬೊಲ್ಪುಗು ಕಂಚಿದ ಬಟ್ಟಲು ಗಂಜಿ ಒಣಸು ಮಧ್ಯಾಹ್ನ ಒಣಸು ಬೈಯಾಗ ಒಣಸು ಅಂಚ ಆ ಕಾಲಘಟ್ಟ ಯಾರು ದಾಯಿಗುಂದೇನು ದಾಯ ಪನ್ಪವನ್ನಾಗ ನಮ್ಮ ಜೋಕ್ಲೆಗೆ ಆಹಾರ ಪದ್ಧತಿನ ಇತ್ತೆ ಕೋಡೆದ ದಿನ ಆಟಿದ ಅಮಾವಾಸ್ಯೆ ಎಂಕಲಿಲ್ಲಡಿ ಒಂದು 2 ಎನ್ನ ಪುಲ್ಲಾಡ್ಲಿಕ್ಕೆ ಮರ್ದು ಬರ್ಪಡುಂದಾಂಡ ಶತ ಪ್ರಯತ್ನ ಅಂಡು ಅಂಚಿನ ಒಂಜಿ ಪರಿಸ್ಥಿತಿ ಅಂಚೆ ಅದು ನಮ್ಮ ತಯಾರು ಮಲ್ತಿನ ಸೊತ್ತು ನಮ್ಮ ತಯಾರು ಮಲ್ತಿನ ನಮ್ಮ ಜೋಕುಲೆ ಕೊರೊಂದಜ್ಜ ಅಂಗಡಿ ಬೋಡ ಪಿಂಚಿತ್ತನ ಕೊರೊಂದುಲ್ಲ ಒಂಜಿ ಕಾಲುಡು ಒಂಜಿ ಬಂಗ ಬನ್ನಾಗ 1974 ನಮ್ಮ ದೀಪಕ್ಕನ್ನೇ ಬಂಡೇರ ವಿಷಯ
74 ಭೂಮಸೂದೆ ಬನ್ನೆ ಒಪ್ಪನಗ ಒಂಜಿ ನೆರೆಕರೆ ಅವಾಡು ಬೇತೆ ವರ್ಗದ ಗಂಡ ಅವಾಡು ಬೇತೆ ಸಮಾಜದ ಅವಾಡು ಒಂಜಿ ಕೂಡು ಕುಟುಂಬದ ಲಕ್ಕ ಒಂಜಿ ಅನ್ಯೋನ್ಯತೆವಾದ ಬಾಲ್ದು ಬದುಕುದಿಂಚಿತ್ತೇನೆ ಒಂಜಿ ಕಾಲಘಟ್ಟತ್ತನು ಅದು ಭಾರಿ ಹೊಂದಾಣಿಕೆ ಅದಕ್ಕೆ ಈ ಭೇದ ಈ ಮೇಳು ಕೀಳಂಪಿನ ಮತ್ತು ಇತ್ತುಂಡಲ್ಲ ಅವೇನು ಉನ್ಪುನೈಟು ಮತ್ತು ತಿನ್ಪುನೈಟು ಮಾತ್ರ ತೋಜವರ ದಿನ ಕಾಲತ್ತನು ಜನಕುಲಿಗೆ ಭೂಮಸೂದೆದ ವರಾನಿ ಬತ್ತಿಂಚಿತ್ತಿನ ಭೂಮಿ ಆಂಡು ಆ ಭೂಮಿ ಆಯ್ನೇನು ಒಂಜಿ 15 ವರ್ಷ ಬಕ್ಕ ಮಾರಿಯರೆ ಆಂಡು ಮಾರಿ ಆಯ್ನೇನು ಬಕ್ಕ ಆ ಪುರ್ತರು ಭೂಮಿಗೆ ರೇಟ್ ಬತ್ತರು ರೇಟ್ ಬತ್ತಿಂಚಿತ್ತಿನ ಕುಳ್ಳಡಿ ಇಲ್ಲಿ ತೂನಾಗ ಒಲ್ಲ ಒಂಜಿ ಕೂಡು ಬತ್ತೇನೆ ಇಲ್ಲಡು ಒಲ್ಲ ಒಂಜಿ ನೆಮ್ಮದಿತ್ತೇನೆ ಇಲ್ಲ ಒಲ್ಪಲ ತೋಜಿತ್ತು ಅದಕ್ಕೆ ಕಾರಣ ಇಲ್ಲ ಬಂದಾಗ ಆ ಭೂಮಿನ ಅಂಕ ಶಾಪಬಾರ್ದು ನೆನಪು ನಾನು ಖಂಡಿತ ಅದಲ್ಲ ಬಂಪೆ ಯಾನೋಡಿ ಕೃಷಿಗೆ ಅದು ಬಂಪೆ ಇನಿಕಲು ಒಂಜಿ 3 ಎಕರೆ ಭೂಮಿ ಒಂಜಿ ಸಂಸಲ ಜಾಗನ ಬಾಕಿದಿ ಒಂದೇ ಯಾನು ಕೃಷಿ ಮಲ್ಪನೆ ಇಟ್ಟು ಬಂದು ಆಯ್ತು ಬೇನೆ ದೇವನಾಗ ಎಂಕಲು ಯಾನು ಮಲ್ಲಾಪಿ ನಿಂತಿದ್ದನ್ನು ಕೊಡ್ತಾನೆ ಎಂಕಲೆ ನುಪ್ಪು ಮಾತ್ರ ಹತ್ತನ ಬೊಕ್ಕ ದಾಲಜ್ಜಿ ಏನು ಇನಿಕಲ ಕಾರು ಮುಟ್ಟು ಬಾಡುಚ್ಚಿ ದೇವನಾಗ ಇದ್ದ ಬಾಡುದಲ್ಲಿ ಆ ಕಾಲ ಒಂದೆಟ್ಟು ಅದಕ್ಕೆ ಪರಿಸ್ಥಿತಿ ಏನು ಬಂದಾಗ ಒಂಜಿ ನುಪ್ಪು ದಾಂತಿನ ಇಲ್ಲೇ ಹೆಚ್ಚಿನ ಇತ್ತೀನಿ ಒಂಜಿ ಪರ್ಬ ಬರ್ಪುನು ಬಂದಾಗ ನಂಗೆ ಅದಕ್ಕೆ ಭಾರಿ ಒಂಜಿ ಆಕೆ ದಿನ ಯಪ್ಪ ನಮ್ಮ ಲೆಕ್ಕ ಬಡಂದುತ್ತ ಒಂಜಿ ಆಟಿದ ಮಾರಿ ಪೂಜಾ ಒಂಜಿ ಆಟಿದ ಮಾರಿ ಈಗ ಮಾತ್ರ ಒಂದು ಮಾತ್ರ ಮಲ್ಪನ ಒಂಜಿ ಆಟಿದ ಹಸಿರು ತಿಂಗಳು ನಮ್ಮ ಪನ್ಪ ಆಟಿದ ಹಸಿರು ತಿಂಗಳು ಖಂಡಿತ ಬದಲತ್ತು ದಯ ಬನ್ನ ಕೋಡಿದ ದಿನೊಟ್ಟು ಪರ್ಬ ಸುರು ಏಪ 17 ಮಾತ್ರ ನಮ್ಮ ಪೂರ ಕೈದಾಪುಂಡ ಅವೇ ನಮ್ಮ ಆಟಿದ ಅಮಾವಾಸ್ಯದಾನಿ ಪವಿತ್ರ ಬಾಯಿನ ದಿನ ತುಳುನಾಡುಡೆ ಒಂಜಿ ವಿಶೇಷವಾಯಿನ ದಿನ ದೇವನ ಪಿತೃಲೆಂದು ಮುಜಿದ ಮಲ್ಪನ ಪರ್ಬಾಂಡಲ ಅಮ್ಮಗೆ ಒಂಜಿದ ಕೂಡ ಆಲೋಚನೆ ಮಲ್ಪನಾಗ ಈ ಆಟಿ ತಿಂಗಳು ನಮ್ಮ ಆಟಿದ ಅಮಾವಾಸ್ಯನ ನಿಜವಾದ ಪಾಲದಕ್ಕಿಂತ ಬರ್ದಕ್ಕೆ ಗೊತ್ತುಚ್ಚೆಂಕು ಅಂದರೆ ಎಂಕಲ್ ಅಲ್ಪ ಇತ್ತೆಲ್ಲ ಉಂಡು ಮಧ್ಯಾಹ್ನ ಮಾತು ಒಂಜಿ ನೊರ್ಗೆದ ಸೊಪ್ಪು ಮೀನು ಅವು ಮಾತು ಮಲ್ತದ್ದು ಹಿರಿಯರಿಗೆ ಆಗಿರಬಾರ್ದು ಆರಂಭ ಮಲ್ಪನ ಪರ್ಬ ಅವು ತಪ್ಪನಾಗ ಆಟಿ ತಿಂಗಳೇ ಈ ಸರಿ ಒಂದೇ ದಿನ ಬರ್ತೇನೆ ಶ್ರವಣ ಬತ್ತ ನಾನೇ ಬರ್ತೇನೆ ನಾಗರ ಪಂಚಮಿ ಅವೆಡದ ಬಕ್ಕ ನಂಗೆ ಭೂಮಿದ ಅಧಿಪತಿ ಬಂದ್ಪೇರು ನಾಗದೇವರಿಗೆ ಸುರೂತ ಪೂಜಾ ಒಂದು ಆಯ್ಬಕ್ಕ ನಾಗರ ಪಂಚಮ ಆಯ್ಬಕ್ಕ ತುಂಬೋಪು ನಮ್ಮ ಪರ್ಬ ಅಡಕ ಅಷ್ಟಮಿ ಮತ ಬಕ್ಕ ತಯಾರಾಯಿನ ಚೌತಿ ವಿಶೇಷವಾಯಿನ ಅವು ದಾಯ ಬಂದಾಗ ಚೌತಿ ದಾನ ಒಂಜಿ ಗಣಪತಿ ದೇವರನ್ನು ಪ್ರತಿ ಇಲ್ಲಾಡ ಅನುಕೂಲದಂತೆ ನಿಲ್ಲಾಡು ಕರ್ಮದ ರೂಪದ ಆರಾಧನೆ ಮಾಡ್ತದೆ ಆ ವ್ಯಾಪ್ತಿಗೆ ವರ್ಪಿಂಚಿತ್ತನೆ ಎಂಚಿನಲ್ಲ ದೋಷ ದುರಿದ್ರ ದಾರಿದ್ರ ಮತ್ತು ಇತ್ತಿಂದಾಂಡ ಆ ದೇವರವೇನೆ ನಿವಾರಣೆ ಮಲ್ಪೇರು ಗಣಪತಿ ದೇವರ ವಿಘ್ನ ವಿನಾಶ ಮಲ್ಪ ದೇವರೆಂಟಿನ ಒಂದು ಆಚರಣೆ ಅವು ತಪ್ಪನ ಕುಡಂಜ ಮಾಸಿಗೆ ಮಾಲಾಯ ಬರ್ಪುಣ ಅವು ಲಂಚನೆ ಪಿತೃಲಿಗೆ ಆಚರಣೆ ಮಲ್ಪನ ಅವು ತಪ್ಪನ ಬೊಲ್ಪದ ಪರ್ಬ ಬರ್ಪ ದೀಪಾವಳಿ ಒಂದು ಅವು ಒಪ್ಪುಣು ಅವಿಡ ಬಕ್ಕ ಕೊಡಿ ತಿಂಗಳು ಹಿಡಿದು ಬಕ್ಕ ನಮ್ಮ ತುಳುನಾಡು ದೇವರಿಗೆ ರಥೋತ್ಸವ ಗರಡಿ ನೇಮೋತ್ಸವ ಸಾನಗರಡಿ ಇಲ್ಲಾಪುಡು ಪೂರ ಪಕ್ಕ ಅವು ಪೋಪಿನ ಅದಕ್ಕೆ ವ್ಯತ್ಯಾಸ ಆಟಿ ಹಸುರ ತಿಂಗಳು ಬಂದ ಅಂದ್ರೆ ಆಟಿ ಎಡ್ಡೆ ತಿಂಗಳೇ ಅವನ ಜಾಯಿಗೆ ನಂತರ ದೈವಾರಾಧನೆ ಆತುಜಿ ಎಡ್ಡೆ ಕೆಲಸ ಆದಾಗ ಜಾಯಿಗೆ ಆತುಜಿ ಯಾರೋ ಜಿನ್ನಿಗಡ್ಡಕ್ಕೆನ್ನು ಇಂಚಿನ ಮಾತ ಇನ್ನು ದೀಪಕಣ್ಣನ ಮುತ್ತು ಗಿಡ ತಿಂದಿತ್ತಿನ ಒಂದೊಂದು ಕಟ್ಟೋಣ ಇಂಚಿನ ಒಲ್ಪಾಂಡಲ ನಿಂಗಲ ಹೆಚ್ಚಿನ ಕಡೆ ಎನ್ನಾಡ್ದಂತೆ ಎಲ್ಲೆಗಳೆಲ್ಲಗೆನ್ನು ಒಲ್ಪಾಂಡಲ ಹಾಲ ಏನಾಂಡದಾಲ ಉಂಡ ದೇವಸ್ಥಾನ ನೋಡ್ತಂಡ ದೇವಸ್ಥಾನ ನೋಡಿ ಚಪ್ಪರ ಬಾಡ್ದು ಮಲ್ಪ ನಡೆ ಮುಟ್ಟತ್ತೈತಿ ಒಂಜಿನ ರಡ್ಡದಾದ ಇಂಚಿನ ಪನ್ಪುನ್ ಮನ್ನಾಗ ನಂಗೆ ಲೇಸು ಮಲ್ಪ ನಡೆ ಮುಟ್ಟ ನಮ್ಮನ್ನ ತಾಕತ್ತಿದ್ಯ ಆ ಸಂದರ್ಭ ಒಂಜಿ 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 ಬಾಯಿಕೆ ಬಾಡಿನ ಅವಡೆ ಅವತ್ತು ಅಂದ್ರೆ ಒಂಜಿ ಮನುಷ್ಯ ಮರಣ ಆಯ್ವಕ್ಕ ಮನುಷ್ಯನ ಕ್ರಿಯಾಭಾಗವನ್ನು ಮಲ್ಪೊಡೆ ಧೂಲಪ ಮಲ್ಪಡು ಬೊಜ್ಜ ಮಲ್ಪಡು ಪೂರ ಇರ್ತನು ಆಂಡ್ಲವು ಭಾರೀ ಸೂಕ್ಷ್ಮ ರೀತಿಯ ಒಂದಿತ್ತಿನ ಐಕ್ಬೋರ್ಡ್ ಎನ್ನ ಅನಿಸಿಕೆ ಐಕ್ಬೋರ್ಡ್ ನಂಗೆ ಅದಕ್ಕೆ ಲೇಸು ಮಲ್ದಿರತ್ತ ಅಂದರೆ ಆಟಿ ತಿಂಗಳು ನಿಷೇಧವನ್ಪುನ ಒಂಜಿ ವಿಷಯ ಆಟಿ ತಿಂಗಳು ಖಂಡಿತವಾದಲ್ಲ ಅವು ನಮಕ್ಕೆ ಒಂದತ್ತು ದೇವನ 16 ತಿಂಗಳು ನಂಗೆ ಒಂಜೆ ಏನವೇ ಪಂಡ ಇತ್ತ ಆಟಿ ತಿಂಗಳು ಪನ್ಪ ನಮ್ಮ ಆಟಿ ತಿಂಗಳು ಗುದ್ದ ಇತ್ತ ನಮ್ಮ ಒಡೆಮುಟ್ಟ ಬೈದವನ್ನಾಗ ಇತ್ತ ಇನ್ನಿತ ಲೇಸೆ ಗಮ್ಮತ್ತದ ಲೇಸು ಉಂಟು ಆ ಪೊರ್ತುಡು ಲೇಸ್ ಹಾತಿನ ಒಂದು ಮಲ್ಪೆರೆಗೆ ಸಾಧ್ಯಲಜ್ಜಿ ವ್ಯವಸ್ಥೆಲಜ್ಜಿ ಮನುಷ್ಯಡ ತಾಕತ್ತಲತ್ತಜಿ ಐಕ್ ಬಡದಾದಾಗ ಆತಜಿ ಇತ್ತೆ ಒಡೆಮುಟ್ಟಾಗುವನು ಮನ್ನಾಗ ಎಕಡೆ ನಮಗೆ ಕುಟ್ಲದ ಕೇಂದ್ರ ಸಮಿತಿದ ಕಾರ್ಯದರ್ಶಿ ಆರೊಂದು ಸೂಚನೆ ಕೊರಿಯರಿಗೆ ಎಂಕಲು 10 ವರ್ಷ ಫಿರಾವಡ್ದು ಶುರು ಮಾಡಿದ ನಾವು ಲೋಕಾರ್ಮಯ ಆನಂದ್ ಖಂಡಿತವಾದಲ್ಲ ಅಂದೆ ಇತ್ತೆ ಪ್ರತಿ ಸಮಾಜ ಪ್ರತಿ ಸಂಘ ಸಂಸ್ಥೆಡು ಬಕ್ಕ ಒಂಜಿ ಇತ್ತೆ ಒಂಜಿ ನೀರು ಕೊಂತು ಕೊರಲೆ ಮಗ ಒಂಜಿ ಬೆಲ್ಲ ನೀರು ಕೊಂತು ಕೊರಲೆ ನಟ್ಟಿನ ನಡ್ಪನಗರ ಒಂಜಿ ಚಾಗನು ಕೊರ್ರೆ ಬಂಡ ಮನ್ಪಿಜಾರೆ ಕಾಂಡೆ 10 ಗಂಟೆ ಹಿಡಿದು 5 ಗಂಟೆ ಮುಟ್ಟ ಆ ಕೆಸರು ನಮ್ಮ ಆ ಜೋಕ್ಲಿ ನೀನಿಗೊಬ್ಬವ ಅವೇ ಜೋಕ್ಲಿನ ಇಲ್ಲಡು ನಟ್ಟಿ ನಡೊಂದಲ್ಲೇರು ಒಂಚೂರು ನೇಜು ಮಿತ್ತದಿಲ್ಲ ಒಂಜಾಗರ ಒಂಜಿ ಚೂರು ನೀರು ಕೊನ ಕೊರಲ ನೈತದ ಜೋಕುಲು ಕೊರ್ಪುಜ ಆತೆ ವ್ಯತ್ಯಾಸ ಆನಿದ ಆಟಿಗಳ ಇಂಥ ಆಟಿಗಳ ಇತ್ತೆ ನಮ್ಮ ಮಾತೊಂದು ಕೃತಕ ತಯಾರು ಮಲ್ಪನ ತೇವುಳಂಜಿ ಅಂಶತ್ತನ್ ನುರ್ಗೆ ಸೊಪ್ಪುಡ ಅಂಶತ್ತನ್ ಅಡ್ಬಕ್ಕ ತ್ವಜಂಕದ ಸೊಪ್ಪುಡ ಅಂಶತ್ತನ್ ತಿಮರೆಡ ಅಂಶತ್ತನ್ ಪೂರ ಮರ್ದದ ಅಂಶತ್ತಿನ ಒಯ್ಯಾನೊಂದು ಬಂದು ಬೆನ್ನಕತ್ತಿನ ಬೆನ್ನಿದಾಗಿ ಬಂದ್ಪೇನೆ ಎಂಕಲು ಒಂಜಿ ಕಾಲಗಟ್ಟಡು ಒಂಜಿ ಕೊಟ್ರೆದಾಗನಂದಾಂಡ ಒಂಜಿ ನಾವೇರದ ಪನ್ನಾರ್ದಾಗನಂದಾಂಡ ಈ ಊರವನ್ನು ಬಂದ್ಪೇರು ಈಗೆಲ್ಲ ಅರ್ಥ ಒಂದು
ಊರವನ್ನು ಒಂದು ಕೆಸರು ಅವೇನು ಬತ್ತವನು ಅದೇನು ಮಲ್ಪನು ಹೆಂಗಿತ್ತು ಮರಣ ಸಾಗಿನ ಟಿಲ್ಲಾಡಿ ದಪ್ಪನಾಗ ಎಂದಲ್ಲ ಬಡ್ದು ಯಾನ ಒಂದು ಸ್ವಂತ ಒಂದು 2-3 ಜಂಡ ಮರದುಂಡು ಎಣ್ಣೆ ಬಡ್ದು ಐಟೆ ಗುಣ ಆತನು ಒಂದು ಇಂಚಪ್ಪದ ಒಂಜಿ ತಿಂಗಳದ ಕತೆ ದುಂಬು ಇತ್ತೆ ಆ ದೇಗ ಚಾಪುಡು ಬನ್ನಗ ವಿಷರೆ ಅವು ಕೆಸರು ಇತ್ತೆ ವಿಷ ಆತನು ಇತ್ತೆ ಯೂರಿಯಾದ ಗಿಡ ಸುಪಲದ ಗಿಡ ಹೂವು ಪದಾರ್ಥಲ ಅಭಿಜಿ ಅವೇ ನಮ್ಮ ಇತ್ತೆ ಎತ್ತೋ ಇಲ್ಲಡಿತ್ತೆ ಉಪ್ಪೆರ್ಲ ನೆಟ್ಟು ಅಂತಂತ ಹಿರಿಯರು ಉಳ್ಳೇರು ಅಕಲಿಲ್ಲಡು ಒಂಜಿ ಕಾಲುಡು ಒಂಜಿ 2-4 ಬರಿತೆಲ್ಲಡು ಒಂಜಿ 4 ಬೇಂಡದ ಇತ್ತಂಡ ಎಂಕ್ ರಡ್ಡು ಕೊರಲ ಯಾನ್ ರಡ್ಡು ಮಲ್ಪೆ ಬಣ್ಣದು ಐಕ್ ಗೊಬ್ಬರ ಬಾಡ್ದು ಒಂಜಿ ಕೈಟ್ ಒಂಜಿ ಪುಂಡಿ ಗೊಬ್ಬರ ಬಾಡಿ ಒಂಜಿ ಮಲ್ತೀರ ಐಟು ಬೇಂಡೆ ಆತನೆ ತೆಕ್ಕರೆ ಆತನು ಪೀರೆ ಆತನು ಕುಂಬಳ ಆತನು ಮಾತಲ ಆತನು ಇತ್ತೆ ಆಪುಂಡ ಮಲ್ಪೇರ ಇಚ್ಚಿ ಇತ್ತೆ ಯಾನ್ ಕೆಲವು ಕೊಟ್ಟು ಆಟಿದ ದಿನಕ್ಕೆ ಹೋಗಿ ಗುಡ್ಲೆಗೆ ಇನ್ನಿಯಾಂಡ ಒಂಚೂರಂಡ ಖುಷಿ ತೋಜುಂಡು ನನದ ಭವಿಷ್ಯಕ್ಕೆ ನಮ್ಮ ಮಲ್ಲಗಳು ಮಾತ್ರ ಭಾಗವಹಿಸೋನು ವಯಸ್ಸಾಯಿನಾಗಲು ಮಾತ್ರ ಜೋಕುಲೆ ಗುಂಚಿನ ಒಂಜು ಅವೇನೈತೆ ನಮ್ಮ ಮಲ್ತು ಕೊಂತುಂಡಲ್ಲ ಜೋಕುನಲ್ಲೇ ತಂಬತ್ತದು ಅವೇನು ಆಯ್ತು ಅನುಭವ ಕೊರ್ಪುನು ಅವೇನು ತಿಂದಿನೇನು ಕೊರ್ಪುನು ಒಂಚೆ ಅಂಡಲ್ಲ ಯಾನು ಇನಿತೀನಿ ಏನು ಕರಿನೋರ್ಚೊಂದು ಆಗಿ ಕಡೆಗೆ ಬೋದುತ್ತೆ ಅಂತ ಆಟಿಯ ದಿನ ಭಾರಿ ಎಡ್ಡೆ ದಿನ ಹಾಳು ದಿನ ಖಂಡಿತವಾದಲತ್ತು ದೇವರವನ್ನಗದ ನಮಕ್ ಆ ಅವಕಾಶದ ಅಂತಿನಕ್ಕೆ ನಮ್ಮ ತಾಕತ್ತದ ನಿಂತಿಗೆ ಬೋಡಾದ ಮಾತ್ರ ನಂಗೆ ದೇವ್ ಒಂದೇ ಕೊಡ್ತಿದ್ದಾರೆ ಇತ್ತೆ ಪರ್ಬ ಮಾತ ವಿಜೃಂಭಣೆ ಆಪೀನ್ ಅದಾಗ ವಿಜೃಂಭಣೆ ಜದ ಬಾರ್ ಮಾರ್ದು ಹರಿ ಮಾರ್ದು ಪರ್ಬ ಆಪೀನ್ ಕಿತ್ತಿನ ಕಾಲ ಅವು ಒಲು ಅಜಾತತ್ತನ ಮನ್ನಾಗ ಭೂಮಸುದ್ದ ಬತ್ತಿ ಬೊಕ್ಕ ಬೇತೆ ರೀತಿ ಅಂಡು ಬೇತೆ ವರ್ಚಸ್ಸಂಡು ಬೊಕ್ಕ ಜೋಕುಲು ಬಾಲ್ಲು ಮಾತ ಊರು ಬಿಡ್ಬೋದು ಅಗಲಗಲ ಬಂಜಿದ ಕಸಬು ಓಡೋದು ಬೇತೆ ಅಂತರಿಕ್ಷ ಮಾತ್ರ ತಿರುಗೇರಿ ಬತ್ತಿಯರು ಅಡು ಬೊಕ್ಕ ಆಟಿದ ನೆನಪುಲ ಪೋಂಡು ಆಟಿದ ಗುರ್ತಲ ಪೋಂಡು ಮಾತ ಪೋಂಡು ಇನಿ ಎತ್ತೋ ಕೊಡಿಟ್ಟು ನಮ್ಮ ಆಟಿದ ನೆನಪು ಮಲ್ತೊಂದುಲ್ಲ ತೊಲಿತೆ ಭೂಮಿ ಏನೊಂದು ಶಬ್ದವನ್ಪೆ ಗುಡ್ಡೆ ಮತ್ಮಲ ಅಂಡುತ್ತೆ ಕರ್ಬ ನೀಂದರೆ ಬತ್ತನು ನೀರಿಡು ಆಕಾಶಡು ರಾವೆರೆ ಬತ್ತನು ಆಯ್ತು ಅರ್ಥದಾದ ಗುಡ್ಡೆ ಮತ್ಮಲ ಅನ್ನ ಗುಡ್ಡೆ ಪೂರ ಪೋಂದುಂಡು ಐಟು ಪೂರ ಇಲ್ಲ ಒಂದುಂಡು ಐಟು ಮತ್ತು ಇಲ್ಲಿ ಕಟ್ಟದಿತ್ತ ಪೂರ ಅವತ್ತು ಮತ್ಮಲ ರೂಪ ಅವ ಬತ್ತನು ಕರ್ಬ ಉಜ್ಜಿ ಕಾಲುಡಿಂಚ ಪಾಂಡ ತಿರ್ತು ಬರುಂದುತ್ತನು ಇತ್ತ ಐಟೆ ಓಡಾಂಡು ಮಿತ್ತಡು ವಿಮಾನ ಆಂಡು ಹೆಲಿಕಾಪ್ಟರ್ ಆಂಡು ಜಟ್ ಆಂಡು ಪೂರ ಅವೇ ಗುಡ್ಡೆ ಮತ್ಮಲ ಆಂಡು ಕರ್ಬ ನೀಂದರೆ ಬತ್ತನು ರಾವೇರೆ ಬತ್ತನು ಆ ಕಾಲ ಕಟ್ಟುವ ಬತ್ತನ ನಮ್ಮ ಉಂತದ ಅಂಚೆ ಅದು ಆಟಿದ ನೆನಪು ಮಾತ್ರ ಇಂಚ ನಿಗಿರೊಂಜಿ ಮಲ್ತಾಡ ಮಾತ್ರ ಒಂದು ಒರಿಯುನತ್ತ ಅಂತ ಖಂಡಿತವಾದಲ್ಲ ನಾನು ಎತ್ತೋ ವರ್ಷ ಒಂದು ಮೂಲೊಂದು ಬಾರಿ ಮಲ್ಲ ಪವಿತ್ರವಾಯಿನ ಸುತ್ತುಂಡು ಮೂಜಿ ಕಳಸೆ ಎನಡೊಂಜಿ ಆತು ಸುಧಾಕರ್ ಗೊತ್ತುಂಡು ಎನಡೊಂಜಿ ಆತುಂಡು ದುಂಬುದ ಓಲ 50 ವರ್ಷ ದುಂಬುದ ಒಂಜಿ ವಿಲೇಜ್ ಪಂಪ್ ಇತ್ತಂಡು ನಾವಿರುಂಡು ನುಗಂಡು ವಾಡಮರ ಉಂಡು ಚೆನ್ನದ ಮನೆ ಉಂಡು ಉಜ್ಜೇರುಂಡು ಪ್ರತಿ ಒಂಜಿಲ ಇನಿಕಲ ಜಾಗೃತಿ ದೀತೆ ಬುಲ್ಪದ ಬರಬದಾನಿ ಒಂಜಿ ದಿನ ಈಗ ದೀಪ ತೋಜ ತುಡರ್ ತೋಜಾದ ಮಾತಂದು ಇನಿಕಲ ಸಂಪ್ರದಾಯ ಮಾಡ್ತಂದಲ್ಲ ಎನ್ನ ಕಾಲೋಡು ಬಕ್ಕ ಅವು ಒಡೆಬೋದು ದಕ್ವೇರ ಒಡೆಬೋದು ಪಾಡುವೇರ ಅಂತ ನೆನಪುಲ ಬರಂದು ಅವು ಪ್ರತ್ಯೇಕ ಇನ್ನೊಂಜಿಗ ಕೆಲವು ಭಾರಿ ವಾಕ್ಚಾತುರ್ಯೋಡು ಕೆಲವು ಏನು ಮರ್ಮರೊಡ್ತಿ ಭಾರಿ ಜೋಕ್ಲ ಏನು ನಿಗಲೇನು ಮಾತ್ರ ಭಾರಿ ಇನ್ನು ಮಲ್ತೆ ಒಂತೆ ಅನುಭವ ಉಂಡು ಯಾನು ಮನೆ ಇತ್ತು ಜೋಯ್ಕಲ ಅಂಡ್ ಅರಡೊಂತೆ ಅನುಭವ ಇದ್ರು ಓಲಾ ಒಂದು ಅನ್ವೇಷಣೆ ಮಾಡ್ತದೆ ಅಂತ ಒಂದೊಂದು ಪಡೆತೊಂದೇರು ಅಂಚ ಹೆಚ್ಚ ನನ್ನ ಪಾತ್ರೆಲಕ್ಕ ಇಜ್ಜಿ ಮೂಜಿ ಬುಳೆ ಮಲ್ದಿಂಚಿತ್ತನ ಕಂಡ ಇನ್ನು ಕಂಡನೇ ದೋಜಿ ಒಂದೊಜ್ಜಿ ಐಟು ಇಲ್ಲ ಒಂಬತ್ತಂಡು ಐಟು ಫ್ಲ್ಯಾಟ್ ಒಂಬತ್ತಂಡು ಐಟು ಒಂಚೆನೆ ಒಂದೊಂದು ನೀಕೊಂದು ಬೇತೇನೆ ಪುದಾರ ಉಂಡತೆ ಅಂಚಿನ ಮತ್ತು ಆ ಒಂಬತ್ತನು ಆಡೆ ನಾನು ಒಂಜಿ ಪನ್ಪುನೇನ ಬಂದಾಗ ನಮಗೆ ಒಂಜಿ ನಮನು ಸಾಂಕದ ಸಲಹದ ಒಂಜಿ 2 ತಲೆಮಾರು ಪಿರಪೋನಾಗ ನಮ್ಮ ಮಲ್ಲೆ ನಮ್ಮ ಅಜ್ಜನ್ನಗ ನಮ್ಮಡ ಪತ್ತೇರು ನಮ್ಮ ಮಲ್ಲೆ ಬಗ್ಗೆ ನಮ್ಮ ಯೌವನ ಬನ್ನ ನಮ್ಮ ಅಪ್ಪಮ್ಮನ ಕಲೆ ಉಂಡ ಅಂಡ್ ಅಗಲ ಕಾಲದ ರೀತಿ ನಮ್ಮ ಜೋಕರು ಈತೆ ಖಂಡಿತವಾದಲ್ಲಿ ನಮ್ಮ ಕೊರೊಂದುಜ್ಜ ದಾಯಿಗೆ ಬಂದಾಗ ವಿದ್ಯೆ ಬೋರ್ಡು ಒಂದೊಂಜಿ ಬೋರ್ಡು ಒಂದು ಜಿಡತೆ ಆಪುಜಿ ರಡ್ಡು ವಸ್ತು ಸಾಧಾರಣ 30 ಪಕ್ಕ ರಡ್ಡು ವಸ್ತು ಬೋಡೆ ಒಂಜಿ ಮಾತ್ರೆಲ್ಲ ಒಂಜಿ ಮೊಬೈಲ್ ಅವು ಇಜ್ಜಿಡ ಬೋಲ ನಡಪುಜಿ ಕಾರ್ ಇಜ್ಜಿಡ ರಿಕ್ಷಾ ಇಡ್ಬೋದು ರಿಕ್ಷಾ ಇಜ್ಜಿಡ ಬೈಕ್ ಇಡ್ಬೋದು ಬೈಕ್ ಇಜ್ಜಿಡ ಕಡೆಗೆ ಬಸ್ ಅಂಡಲ್ಲ ಬೋಡಕ್ಕೆ ಇದ್ದಕ್ಕೆ ವ್ಯವಸ್ಥೆ ಉಂಡು ಆಣ ಮುಂದಕ್ಕೆ ಅವ್ಯವಸ್ಥೆ ಮಾಡ್ತೊಂಡ್ರೆ ಒಂದು ವಾಪುರ್ತಲ್ಲ ನಮ್ಮ ತಪ್ಪಿರಿಜ್ಜಿ ಅಂಚಿನ ಕಾಲಘಟ್ಟ ಏನೈತೆ ನಿಗಡ ಒಂಜಿ ಈಚೆ ಪನ್ಪುನೇನು ಮನೆಗೆ ತಿರಿನಾಡೆ ಮುಟ್ಟ ಬಂದು ನನ್ನ ಆಹಾರ ಪದ್ಧತಿ ಆಯ್ನಾತು ಜೋಕುಲು ಬಾಲ್ಯಗೆ ಒಂಜಿ ತಿಂಗೋಲ ಅಂಡಲ್ಲ ಇಜ್ಜಿಡ 2 ತಿಂಗೋಲ ಅಂಡಲ್ಲ ತೊಳೆ ಮೆತ್ತದ ಗಂಜಿ ಇನ್ನೀತ ಮಲ್ದಾರದ ನಿಗಲು ಇಪ್ಪೊಡು ಇನಿ ಖಂಡಿತವಾದಲ್ಲ ಮೆತ್ತದ ಗಂಜಿ ಉಂಡ ಇನಿ ಉಪ್ಪೆರೆಯಾವು ಏತು ಸಲ ಮೆತ್ತದ ಗಂಜಿ ಕೊರ್ಪಾರು ನಿಗಲು ತಿಂಗಳು ಈ ಆಟಿ ತಿಂಗಳು ಜೋಕುಲಿಗೆ ದೇವನ ಆಟಿ ತಿಂಗಳದ ಜಂಬು ನಂಗೆ ಜಂಬು ಬೂರ್ಜಿಡ್ಲ ಭಾರಿ ಉಷ್ಣ ದೇಹಕ್ಕೆ ಭಾರಿ ನಂಗೆ ಒಂದು ಉಷ್ಣ ಕೊರ್ಪನೆ ಬರ್ತು ಐದು ನಮ್ಮ ಹಿರಿಯ ಹಾಕಲು ಮೆತ್ತದ ಗಂಜಿ ಮಲ್ತ್ಕೊಂಡು ತೇರು ಆಯ್ತಾ ನಮ್ಮ ಮನೆ ಎಲ್ಲ ಮಲ್ಪರೋರ ಅಣ್ಣ ಏನನ್ನ
ಮೆಗ್ದಿನ ಕಲ್ಲಾಡು ಮರ್ಮಲ್ಲಾಡು ಏನಾಡು ಮಾತ ಕಿಂಜಿನ ಗಲ್ಟು ಮೊದಲ ಮಲ್ಲಗತ್ತೆ ಎಲ್ಲ ತೋಜುಜ್ಜೆ ಇತ್ತ ಉಂಡ ಇಜ್ಜಿ ಆಹಾರ ಪದ್ಧತಿ ಎಣ್ಣಿಗಳು ಜೋಕುಲೆಗ್ ಒಂಜಿ ಇಲ್ಲಡು ಮತ್ತು ತಯಾರು ಮತ್ತು ಕೊಡ್ಪಿನ ಹೆಂಚಿನ ಅಂಡಲ ಒಂಜಿ ಮೂಜಿ ಪಾಲ ಅಂಡಲ ಉಂಡ ಮೂಜಿ ಪರ್ಸೆಂಟ್ ಈಗಲ ಭಾಷೆ എനിക്ക് ಇಂಗ್ಲೀಷ್ ಅಚ್ಚೆ ಬರ್ಪುಜಿ ಆ ಕಾಲಘಟ್ಟೋಡು ಎಂಕಲ ಇಂಗ್ಲೀಷ್ ಮತ್ತು ಪೂಪ ನಡಿ ಉಂಟ ಇತ್ತು ಉಂಡ ಇಜ್ಜತೆ ಯಾನು ನಿಗದೇ ಬಂದ್ಪುನು ಓರಿಗೂ ಒಂಜಿ ಸರಿ ರಡ್ಡು ಸರಿ ಅಂಡಲ ಜೋಕುಲಿಗೆ ಒಂತೆ ತರಕಾರಿ ಕೊಡಲೆ ಜೋಕುಲಿಗೆ ನಿಗಲು ಕೈಟು ಮಲ್ತಿನ ಕೊಡಲೆ ಇನಿಕ್ಕಲ ನಂಗೆ ಬರ್ಪುಂಡವು ಬರ್ಪುಂಜಿಂದ ಅಲತ್ತೆ ಎಡಮೆ ದೆನ್ನೆಡು ನೀರು ದೋಸೆ ಮಲ್ಪಿರ್ಲಾಪುಂಡು ದೋಸೆ ಮಲ್ಪಿರ್ಲಾಪುಂಡು ಮಾತ ಮಲ್ಪಿರ್ಲಾಪುಂಡು ಅವು ಆಹಾರ ಪದ್ಧತಿಗೆ ಎಡ್ಡೆ ಹೂವಾಂಡ್ಲ ಕೊರಂದುಲ್ಲಾರ ಜೋಕುಲಿಗೆ ಕೊರಂದುಜ್ಜ ಬೇಜಾರು ಮಲ್ಪಡೆ ಒಂದು ದಯ ಪನ್ಪೆ ಬಂದಾಗ ಇನಿ ಸುರೂಟು ನಮ್ಮ ಆಹಾರ ಪದ್ಧತಿ ಸರಿಯಿತು ನಂಗೆ ಮಾತಲ್ಲ ಸಾಧನೆ ಮಲ್ಪದಿಗೆ ಮಾತ ನಮ್ಮ ಜೋಕುಲೆ ಮಲ್ಲೆ ಮಲ್ತದ್ದು ಜೋಕುಲಂಜಿ 21 ವರ್ಷ ಪೋಯಿ ಬೊಕ್ಕ ವಾಗೂರು ಪೋಪೆರನ್ನು ಬಂದರೆ ಆಗುತ್ತೆ ಎರಡು ಬೊಕ್ಕಾಗಲಿಗೆ ಮೂರ್ತ ನಮ್ಮ ಹಳ್ಳಿದ ಪದ್ಧತಿ ತಿಂಡ್ರೆ ಆಗುತ್ತೆ ಜದೇವನ ಆ ಜಾಗಕ್ಕೆ ಹೊಂದಾಣಿಕೆ ಮಲ್ತ ತಿನ್ನೋಡು ಹಾಕೊಂಡು ಐಕ್ ಬೋಡದು ಆಟಿದ ತಿಂಗೊಲ್ಲ ಸೋಣ ತಿಂಗೊಲ್ಲ ರಡ್ಡು ತಿಂಗಳು ಒಂದು ಮಲ್ಲ ಒಂದತ್ತ ಕಾಲ ಪರ್ವದ ಕಾಲ ಐಕ್ ಬೋಡದು ಅನ್ಬನ್ಪುನು ಏತು ನಿಗಲು ಆರೋಗ್ಯದ ಬಗ್ಗೆ ಜೋಕುಲಿಗೆ ಏನೋರಿ ವೈದ್ಯ ಅದು ಅನ್ಪುನತ್ತು ಏನೋರಿ ಅನುಭವ ಇತ್ತಿನ ಅನ್ಪುನು ಐಕ್ ಬೋಡದು ಜೋಕುಲಿ ನಿಂಜು ಎಡ್ಡೆ ಸಂರಕ್ಷಣೆ ಮಲ್ಪಲೆ ನನದ ದುಂಬುದ ನಮ್ಮ ಅವೇನು ಲಕ್ಕಣ್ಣ ನನ್ನ ಪದವನ್ನು ಲೆಕ್ಕ ಅರ್ಥ ಆಪುಜಿ ಐಕೆ ನನದ ಕಾಲಘಟ್ಟೊಡೆಗಿನ ಬಂದಾಗ ಆಟಿ ತಿಂಗಳು ಹಸಿರು ತಿಂಗಳು ಹತ್ತು ಆಟು ತಿಂಗಳು ಎಡ್ಡೆ ತಿಂಗಳು ಅಂಜಾದು ಆಟಿ ಸೋಣ ಕನ್ಯಾ ದೀಪಾವಳಿ ಮುಟ್ಲ ನಂಗೆ ಒಂದು ದೀಪಾವಳಿ ಇಡ್ಬೇಕ ಪೂರ ನಂಗೆ ಜಾತ್ರೆ ಜನ ಶುರು ಹಾಕೊಂಡು ಇನ್ನು ಒಂಜಿ ಬರ್ತಡು ನಮ್ಮ ಜನಾಂಗ ಒಂಜಿ 3-4 ವರ್ಗದಾಗ ನಾವು ಖಂಡಿತವಾದಲ ಬೊಳಂತರಿ ಒಣಸ್ ಮಲ್ದಿನಾಗ್ಲತ್ತು ನಮ್ಮ ಎಂಚಿನತ್ತನ ಒಂಜಿ ಇಲ್ಲಡೆ ಲೇಸ ಅಣ್ಣಂದ ಇಲ್ಲಡೆ ಮಲ್ತೊಂದು ಇಲ್ಲಡೆ ತಿನ್ನೊಂದು ಉರ್ಪೆಲ್ಲಡ್ತನ ಮಾತಿತ್ತನು ಇನ್ನು ಕಲಸೆಡ್ ಅರಿ ಉಂಡು ಈ ಅರಿಯಿತೆ ಸಾಧಾರಣ ಒಂದು ನಮ್ಮ ಮಲ್ಯಾಂಬನ್ನಾಲ ಒಂದೇ ಕಡೆಗೆ ಮರಣ ಪಡೆಗೆ ಹೋಗಿ ಬಕ್ಕಲ್ಲ ಇಟ್ಟು ಆಸ್ವರ್ತಿಯರು ಸ್ವಲ್ಪ ಜನ ಸೈಪಿ ನೂದೇಡು ಮರಣ ಪಡೆಗೆ ಹೋಗ್ಬೇಕು ಒಂಚೂರು ತೆಲಿಗೊರ್ಲೆ ಅನ್ಪಿನ ಆತು ಐದು ಬಲಿಷ್ಠವಾದ ಒಂಜಿ ಸಮಯ ಎತ್ತನು ಐಟು ಆತು ತಾಕತ್ತನ್ನು ಆತು ದೇವರನ್ನ ದಯ ಎತ್ತನು ಇಟ್ಟು ಅವು ಮಾತ ಫೋನ್ ಐಗೆ ಬಿಡೋದು ಆಟಿದ ತಿಂಗಳು ಇನ್ನು 30ನೇ ವರ್ಷಕ್ಕೂ ಪಾದಾರ್ಪಣೆ ಮಲ್ತದು ಇನ್ನು ವಿವಾಹದಿಂದ ಘಟಕದಗದು ಬಾರಿ ಅಚ್ಚುಕಟ್ಟಾದು ಒಂತೆ ಅಂಡಲ ಅವಿನ ಮಾತ ತೆರಿಪೋಡು ಐತ ಖಾಲಿ ಇನ್ನು ಉಂಡುದು ತಿಂದದ್ದು ಪೋಪಿನತ್ತು ಈ ಉಂಡುದು ತಿದ್ದಿನ ವಸ್ತು ಪೂರ್ವಾಜಿತವಾದ ನಮ್ಮ ಹಿರಿಯಾಕಲು ತಯಾರು ಮಲ್ದೇರು ಈಗ ಬಂಗೊಂಡು ಮಲ್ಪುಂಚಿತ್ತಿನ ಬುಡ್ತಗೂ ರುಚಿ ಮಾತಾಡ್ತಾನೆ ಈತನಿಗೆ ಯೂಟ್ಯೂಬ್ ತೂದು ಮಲ್ಪಿರಲ್ಲ ಯಾವ ಕೆಲವರು ಅಂಚಿನ ಒಂಜಿ ಕಾಲ ತಪ್ಪತ್ತು ನಿಗಲು ತೆರಿವು ಜಾತೆ ಅಂಚಿನ ಒಂದಕ್ಕೆ ಆಂಡಲ ಈತು ಮಾತ ಮಲ್ತೊಂದುಲ್ಲರದ ಒಂದು ನಿರಂತರವಾದ ಮಲ್ಪಲೆ ನಡಪಡೆ ಕಾಪು ಯುವವಾಹಿನಿ ಘಟಕದ ಕಲಿಗೊಂಜಿ ಭಾರಿ ಗೌರವ ದೇವನ್ನಾಗ ಓಲಾಂಡ್ರು ಒಂಜಿ ಸಂಘ ಸಂಸ್ಥೆ ಒಂಜಿ ಒಗ್ಗಟ್ಟು ತುಂಬ ತಗೆ ಅಂಚೆ ಮುಲ್ಪದ ವಾತಾವರಣದ ಒನಗ ಭಾರಿ ಒಗ್ಗಟ್ಟು ತೋಜುಂಡು ಅಂಚೆ ಆಟಿದ ತಿಂಗಳಿಂದ ಇರ್ನಾಡೆ ಬೇತೆ ರೀತಿಯಲ್ಲ ಮಲ್ಪನಿಗೆ ತೊಂದರೆ ಜಾಂಡ ಆಹಾರ ಪದ್ಧತಿ ಆಯ್ನಾತು ನಮ್ಮ ದುಂಬುದ ಪದ್ಧತಿ ಒಂದೇ ಅಂಡ ಜೀವನಗೂ ಅವೇನು ಪಾಡೊಂಡಡ ನಂಗೆ ಖಂಡಿತವಾದಲು ಎಡ್ಡೆಂಡು ಅಡು ಬೊಕ್ಕ ಇನ್ನು ಆಯೋಜನೆ ಮಲ್ದಿನಾಗಲೇ ಮಾತಾಗಲಿಲ್ಲ ಸ್ವಲ್ಪ ಸಂದದು ಪಿರ ಒಂದು 1000 ಕಾಲ ಮುಟ್ಟ ಇಂಚಿನ ಒಂಜಿ ಯೋಜನೆ ಈ ಮಣ್ಣು ನಡತೊಂಬರಡು ನೆಕ್ಕು ಈ ಜಾಗಡ್ ಮಾತ ಒಂಜಿ ಬಲಗೊರಿ ಚಿತ್ತನ ದೀಪಕಣ್ಣನ ಒಂಜಿ ಆ ಸ್ಮರಣೆ ಏಪಲ ಮುಲ್ಪ ಉಪ್ಪುಂಡು ಅರ್ನ ಮಾರ್ಗದರ್ಶನ ಬೊಕ್ಕ ಅರ್ನ ಬಗ್ಗೆ ನಿಗಲು ಪಂಡದ ಅಂದಂಕಿಲಿದಾಲು ಪಂಡ್ರೇಜಿ ಬೊಕ್ಕ ಮಾತಗಲ್ಲ ಒಗ್ಗಟ್ಟಾದ ಈ ಕಾಲೋಡು ಸಹೋದರಿಯನ ಒಂಜೇನು ಗುರುಕಾರ್ಯ ಒಂದು ಅನಿತಾ ಸುರೇಂದ್ರ ಅನಿತಾ ಸುರೇಂದ್ರ ಅಂದು ಬರೀ ಜವಾಬ್ದಾರಿತವಾಯಿನ ಸಾನಂದ ನೇನು ಇರ್ನ ಕಾಲೋಡು ಎಂಕಲೆ ಮತ್ತು ಪಾತ್ಯನ್ನೇ ಕೊಂಚ ಯೋಗ ತಿಕೊಂಡು ಅಂತ ಮಾತುಕಲಿರು ಸ್ವಲ್ಪ ಸಂದದು ಆಟಿದ ಒಂಜಿ ದಿನ ನಂಗೆ ಇಂಚೆನೆ ನನ್ನ ಪಿರ ದುಂಬದ ಕಾಲ ಬರ್ಪುಂಡು ಬಿಡ್ತಿ ಅಂಡ ದುಂಬದ ಕಾಲದ ನೆನೆಪುಪ್ಪಡು ದೇವರು ಮಾತ ನಂಗೆ ಆಶೀರ್ವಾದ ಮಲ್ಪಡು ಒಂಜಿ ಕಾಲೋಡು ದೇವರಿಗೆ ಬತ್ತಿ ಪಾಡನ್ನು ಇಂಚಿತ್ತೇನೆ ಇಲ್ಲತ್ತನು ದೇವರಿಗೆ ತಮ್ಮಿಲ ಕೊರ್ರಿಗೆ ಅದು ಇತ್ತೆ ಅವನು ಮಾತ ಅವು ಕರಿದುಕೊಂಡು ಎಡ್ಡೆ ರೀತಿ ಮತ್ತೆ ಪೂರ ಮಲ್ತೊಂದುಲ್ಲ ಒಂದು ನಿರಂತರವಾದ ನಡಪಡು ಇನ್ನತ್ತ ಆ ಉಣಸುಡು ಮಾತಗಳ ತೃಪ್ತಿ ಅದು ನನ್ನ ಉನ್ನೆನ ಇಡೆಗೆ ಬುಡಂದೆ ಈ ಉನ್ನೆನು ಓರಿಗೆ ಒಂಜಿ ದಿನ ಅಂಡಲ ನಿಗಲಿಲ್ಲಡ ಮತ್ತದು ನಿಗಲಿಲ್ಲದ ಜೋಕುಲು ಬಾರ್ಲಿಗೆ ಉನ್ನೇನು ಮಾತ ಕೊರ್ದು ಭವಿಷ್ಯತ್ಗೆ ಆ ಜೋಕುಲ್ಡ ಇಂಚಿನ ಒಂಜಿ ಆ ವರ್ಷ ಮಲ್ಪುಂಚಿತ್ತಿನ ಅಗಲಿಗಲ ಕಲ್ಪಗೊರಿಯರ್ನಾಂಡ ಒಂದು ಖಂಡಿತವಾದಲ ಕಾಪು ವಿವಾಹಿತ ಘಟಕದ ದುಂಬು ತಿಕ್ಕಡು ನಿರಂತರವಾದ ಆ ಕಾಲ ಮುಟ್ಟಲ ನಡಪುಂಟಿನ ಒಂಜಿ ಪಾತ್ರೊಂದಿ ಒಂದು ಎಂಕು ಅವಕಾಶ ಕೊರ್ನಗಲೆ ಮಾತಗಲಿ ನಿಗಲೆ ಸ್ವಲ್ಪ ತಂದ ಒಂದು ಬೆರಿನ ಬಕ್ಕ ತರೆನ ಬಕ್ಕ ಅದು ನಿಗಲೆ ಕೈ ಮುಗಿದು ಎನ್ನರಡು ಪಾತ್ರ ಉಂತಾರೆ ಅವಶ್ಯಕ ಆಟಿದ ತಿಂಗಳ ವಿಶೇಷ